ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಅವೀಸ್ ಕಿಚನ್ ಆ್ಯಂಡ್ ಲಾಗ್ಸ್ ಎಂಚೊಲ್ಲರು ಮಾತೇರ್ಲ ಇನಿ ಯಾನ್ ಗಣಪತಿಗೆ ಇಷ್ಟವಾಯಿನಂಚಿನ ಒಂಜಿ ಸಿಹಿ ತಿಂಡಿ ದಾದ ಪಂಡ ಮೋದಕ ಮಲ್ತೊಂದುಲ್ಲೆ ಅವು ಮೋದಕ ಯಾನ್ ಎಂಚ ಮಲ್ಪೈಕ್ ದಾದ ಪೂರ ಬೋರ್ಡು ಪಂದು ತೂಕ ವಿಡಿಯೋನು ಸ್ಕಿಪ್ ಮಲ್ಪಂದೆ ಫಸ್ಟ್ ಲಾಸ್ಟ್ ಮುಟ್ಟಲ್ಲ ತುಲೆ ಬಲೆ ವಿಡಿಯೋನು ಸ್ಟಾರ್ಟ್ ಮಲ್ಪುಗ ಯಾನ್ ಮುಲ್ಪ ಮೋದಕ ಮಲ್ಪರೆಗೆ ದಾದ ಪೂರಕ್ಕೆ ತೊಂದೆನ್ ತೂಕ ಒಂದು 1 ಕಪ್ಪದ ಅಕ್ಕಿ ಹಿಟ್ಟು 3 ಟೇಬಲ್ ಸ್ಪೂನು ಮೈದಾ ಹಿಟ್ಟು 1.5 ಟೇಬಲ್ ಸ್ಪೂನು ಎಳ್ಳು ಸ್ವಲ್ಪ ಸಕ್ಕರೆ ಬೊಕ್ಕ ಏಲಕ್ಕಿ ಒಟ್ಟು ಪಡ್ದು ಪೊಡಿ ಮಾಡ್ತದೆ ತೊಂದೆ ಅರ್ಧ ಗಡಿ ತಾರೈ ತುಲೆ ಸೀಪೆಗೆ ಏತು ಬೋಡ ಆತು ಸ್ವಲ್ಪ ಬೆಲ್ಲ ಪೊಡಿ ಮಂತಿಗೆ ತೊಂದೆ ಅಂಚೆನೆ ರುಚಿಗೆ ಬೋಡ ಏನಾಯ್ತು ಉಪ್ಪು ಇತ್ತೆ ನಾನು ಮುಲ್ಪಗೆ ತೊಂದೆ ನಾನು ನೆಕ್ಸ್ಟ್ ಎಂಚ ಮಲ್ಪನಂತ ತೂಕ ಫಸ್ಟ್ಗೆ ಗ್ಯಾಸ್ ಆನ್ ಮಲ್ಪುಗ ಗ್ಯಾಸ್ ಆನ್ ಮಂತ ಬಕ್ಕ ಒಂಜಿ ಪ್ಯಾನ್ ದಿಕ್ಕ ಪೆರೆದಿಗೆ ತೊಂದು ತಾರಾಯಿ ಉಂಡತೆ ಇನ್ನೇನು ಪಾಡ್ದು ಫ್ರೈ ಮಲ್ಪು ಖಾಲಿ 1 ನಿಮಿಷದ ಪುಟ್ಟಿ ಅವು ಇದೆಲ್ಲ ಕಲರ್ ಚೇಂಜ್ ಆಗೋದು ಬೊಕ್ಕ ರೋಸ್ಟ್ ಆಗೋದು ಬಂದು ಪುರದಾಲೆಜ್ಜಿ ಎಷ್ಟು 1 ನಿಮಿಷದ ಪುಟ್ಟುದೇನೆ ಫ್ರೈ ಮಲ್ತಿಗೆ ತೊಂಗ ಮೀಡಿಯಂ ಫ್ಲೇಮ್ ಇಪ್ಪದು ಇದು ಫ್ರೈ ಒಂದು 1 ನಿಮಿಷ ಒಂದು ಬತ್ತಂಡು ನಮಗೆ నేను ಫ್ರೈ ಮಲ್ಪುಂದ ಇಟ್ಕೊಂಡ ಒಂಜಿ ವೇಳೆ ಇಂದ ಹೂರಣ ಮಲ್ತದೆ ತೊಂಬತ್ತೆ ಮೋದಕದ ಮಧ್ಯ ಬಾರ್ದೆಗ್ ಒಂಜಿ ವೇಳೆ ಒರಿಂಡಲ್ಲ ನಮಕ್ ಒಂದು 3 ದಿನ ತಾತ್ ಅವೇನು ಫ್ರಿಡ್ಜ್ ಇದ್ದು ಯೂಸ್ ಮಾಡ್ಕೊಳ್ಳಿ ಒಂದು ಫ್ರೈ ಆಂಡ್ ನಾನು ಪ್ಲೇಟ್ಗೆ ತಂದ ತುಲೆ ಮುಲ್ಪ ತೊಂಜಿ ಬೌಲ್ಗೆ ತೊಂದ ಇಂದಕ್ಕಿತ್ತೆ ಮುಲ್ಪ ಫ್ರೈ ಮಲ್ತ್ಗೆ ತೊಂಡತ್ತೆ ಅವ ತಾರ ಏನು ಪಾಡೊಂದ ಅವಕ್ಕಿತ್ತೆ ಮುಲ್ಪ ಪೊಡಿ ಮಂತಿಗೆ ತೊಂದ ಬೆಲ್ಲ ಉಂಡತ್ತೆ ಇನ್ನೇನು ಲೈಕ್ ಆ್ಯಡ್ ಮಲ್ಪುಗ ಒಂದು ಬೆಚ್ಚೆಪ್ಪನಾಗ ನಮಕ್ ಮಿಕ್ಸ್ ಮಾಡ್ಕೊಡು ಮಿಕ್ಸ್ ಮಾಡ್ತು ನೆಟ್ಟೆ ಲೈಕ್ ಮಿಕ್ಸ್ ಆಗುದು ತುಲೆ ಮುಲ್ಪ 1.5 ಟೇಬಲ್ ಸ್ಪೂನ್ ಅದು ಎಳ್ಳುಗೆ ತೊಂದತ್ತೆ ಅವೆಲ್ಲ ಇತ್ತೆ ಫ್ರೈ ಮಲ್ಪುಗ ಒಂದು ಜನ ಮುಟ್ಟ ಫ್ರೈ ಮಲ್ಪುಗ ಒಂದಿತ್ತೆ ಪಟ ಪಟ ಅಂತ ಬುಡ ಉಂಡತ್ತೆ ಆಯ್ ಬೊಕ್ಕ నేను ಆಫ್ ಮಲ್ದೆ ತೊಂಗ ಅದ ಮುಟ್ಟ ಚೂರು ಫ್ರೈ ಆವಡು ತುಲೆ ಮುಲ್ಪ ಎಳ್ಳುಲ ಲೈಕ್ ಫ್ರೈ ಆಂಡ್ ನೀನನ್ನ ಪ್ಲೇಟ್ ಪಡ್ಗೆ ತೊಂದ ತುಲೆ ಹಿಂದಕ್ಕೆ ನನ್ನ ಫ್ರೈ ಮಲ್ತಿಗೆ ತೊಂದನ ಎಳ್ಳುಂಡತ್ತೆ ಅವೆಲ್ಲ ಆ್ಯಡ್ ಮಾಡ್ತದ ಅಂಚೆನೆ ಮುಲ್ಪ ಏಲಕ್ಕಿಲ್ಲ ಸಕ್ಕರೆಲ್ಲ ಪೊಡಿ ಮಲ್ತಿಗೆ ತೊಂದತ್ತೆ ಇನ್ನೆಲ್ಲ ಐಕ್ ಆ್ಯಡ್ ಮಾಡ್ತದ ಲೈಕ್ ಮಿಕ್ಸ್ ಮಾಡ್ತದ ಮುಲ್ಪ ಮಿಕ್ಸ್ ಮಾಡ್ತಾಂಡು ನಾನು ನೆಕ್ಸ್ಟ್ ಅದು ಮಾಡ್ಕೊಂಡು ತುಕ್ಕ ತುಲೆ ಮುಲ್ಪ ಒಂಜಿ ಬಾಣಲಿಗೆ ತೊಂದ ಇತ್ತೆ 1 ಕಪ್ ಹಿಟ್ಟಿಗೆ 2 ಕಪ್ಪದಾತು ನೀರು ಪಡೊಂದ ತುಲೆ ನೀರು ಪಾಡ್ದೆ ಬಕ್ಕ 1 ಟೀ ಸ್ಪೂನ್ ದಾತು ಎಣ್ಣೆ ಪಾಡೊಂಗ ತುಲೆ ರುಚಿಗೆ ಏತು ಬೋಡ ತುಪ್ಪುಲ ಆ್ಯಡ್ ಮಾಡ್ತೊಂಗ నేను లైక్ మిక్స్ ಮಾಡ್ತಿದ್ದೇನೆ ಇದಕ್ಕೆ 1 ಟೀ ಸ್ಪೂನ್ ದತ್ತು ಅಕ್ಕಿ ಹಿಟ್ಟಿಗೆ ತಂದು ಲೈಕ್ ಮಿಕ್ಸ್ ಮಾಡ್ತಿದ್ದ ತುಲೆ ಒಂದು ಮಿಕ್ಸ್ ಮಾಡ್ತೆ ಒಂದು ಲೈಕ್ ನಾನು ಕೊದ್ದಿದೆ ಬೊಕ್ಕ ತೂಜುವೆ ತುಲೆ ಮುಲ್ಪ ನೀರು ಕೊದ್ದಿಯೊಂದುಂಡು ಅಕ್ಕಿ ಹಿಟ್ಟುಂಡತ್ತೆ ನೀನು ಆ್ಯಡ್ ಮಾಡ್ಕೊಂಡಿದ್ದೆ ಆಯ್ ಬೊಕ್ಕ ಮುಲ್ಪ ತೆತ್ತೊಂದನ ಮೈದಾ ಹಿಟ್ಟುಂಡತ್ತೆ ಒಂದೆಲ್ಲ ಆ್ಯಡ್ ಮಾಡ್ತದೆ ಲಾಯ್ಕ್ ಗಂಟ ಒಂದು ಲೆಕ್ಕ ನಾನು ಮಿಕ್ಸ್ ಮಾಡ್ತು ಒಂದಿಪ್ಪುಡು ನೀನು ಲೋ ಫ್ಲೇಮ್ ಉಡಿಪ್ಪಡು
ಫ್ಲೇಮ್ ರೋಡಿಗೆ ಕೊಡು ನೀನು ಹಾಕಿ ಮಿಕ್ಸ್ ಮಾಡ್ಕೊಡಿದ್ದೆ ಇಲ್ಲಿ ಮಿಕ್ಸ್ ಆಗಿ ಬೊಕ್ಕ ತೋಜವೆ ತುಲೆ ಒಂದು ಲಾಯ್ಕ್ ಮಿಕ್ಸ್ ಮಾಡಿದ್ದೆ ಉಂದೇನಿತ್ತೆ ಒಂಜಿ ಮುಚ್ಚಳ ಮುಚ್ಚಿದ್ದು 3 ನಿಮಿಷದ ಅದು ಕೊಟ್ಟು ಅವೇ ಹಬೆಟ್ಟೆ ಬೇಯ್ಯಡು ಗ್ಯಾಸ್ ಆಫ್ ಮಾಡ್ತುಂಡ್ಲೆ ಮತ್ತು ಕೊಟ್ಟು ಮುಚ್ಚಳ ಮುಚ್ಚಿದ್ದು ಈಗ ಮುಲ್ಪ 4 ನಿಮಿಷ ಅಂದು ತುಲೆ ಒಂಜಿ ಮೂಜಿ 4 ನಿಮಿಷ ಮುಟ್ಟ ಅಂಚೆ ಮುಚ್ಚಿದ್ದಿತ್ತೆ ಒಂದೇ ನಾನು ಲಾಯ್ಕ ಹದ ಮಲ್ತುಂಗ ನಮ್ಮ ಚಪಾತಿ ಹಿಟ್ಟು ಎಂಚ ಹದ ಮಲ್ಪ ಮತ್ತೆ ಹದ ಮಲ್ಪುಗ ಮಸ್ತ್ ಬೆಚ್ಚಿ ಪರಡ ಬಲ್ಲಿ ಬೊಕ್ಕ ಮಸ್ತ್ ಚಪ್ಪೆ ಅವರೆಲ್ಲ ಬಲ್ಲಿ ನೀನು ಹದ ಮಲ್ತುಂಗ ಚೂರು ಚೂರು ಕೈಗೆ ನೀರು ಪತ್ತದು ಹದ ಮಲ್ತದು ಇತ್ತುಂಗ ಲಾಯ್ಕ್ ಹದ ಮಲ್ತಿಗೆ ಒಂಜಿ 5 ನಿಮಿಷದದ್ದು ಪೊಟ್ಟು ಹದ ಮಲ್ಪುಡು ನೀನು ಲಾಯ್ಕ್ ತುಲೆ ಏನು ಹದ ಮಲ್ತಾಯಿ ಬೊಕ್ಕ ತೋಜವೆ ತುಲೆ ಮುಲ್ಪ ಹಿಟ್ಟು ಹದ ಮಲ್ತಿಗೆ ತೊಂಡ ತೋಲಿ ನಿಕ್ಲ ವೀಡಿಯೋಡು ನಾನು ಮೋದಕ ಮಲ್ಪುನ ತುಲೆ ಮೋಲ್ಡ್ ಒಂದು ಆನ್ಲೈನ್ ಈಜಿನ ಅಂಗಡಿಲಿ ಪೂರ ತಿಕ್ಕೊಂಡು ಅವೇಗ್ನ ಒಂದು ಬೋರ್ಡ್ ಇತ್ತೆ ಅತನ ಕೈಟ್ಲ ಮಲ್ಪರ ಬಂದು ಇದೇ ತುಲೈ ಪಾಡ್ದು ಮೋದಕ ಮಲ್ಪು ನಾವು ಎಂಚ ಮಲ್ಪನಂದು ತೂಪೈತೆ ತುಲೆ ಮುಲ್ಪ ಮೂಜಿ ಸೈಜ್ದ ಮೋದಕದ ಮೋಲ್ಡ್ ಉಂಡು ಇತ್ತೆ ಮೂಜೆ ಇಟ್ಲ ಮಲ್ತು ತೋಜವ ಇತ್ತೆ ಉಂದುಂಡತಿ ಮೋಲ್ಡ್ ತುಲೆ ಮುಲ್ಪ ಮೋಲ್ಡ್ ಉಂಡತಿ ಇದಕ್ಕಿತ್ತೆ ಎಣ್ಣೆ ಸ್ಪ್ರೆಡ್ ಮಲ್ತೊಂಗ ತುಲೆ ಇತ್ತೆ ಒಂದು ರೆಡ್ ಸೈಡ್ ಇಟ್ಲ ಎಣ್ಣೆ ಪಾಡೋಂಗಲ್ಲ ಆಯ್ತು ಎಣ್ಣೆ ಪಾಡ್ದ ಬೊಕ್ಕ ಉಂದೇನೆ ಇಂಚ ಲಾಕ್ ಮಲ್ಪುಡು ಇದಕ್ಕೆ ಒಂಚ ಕಡ್ಡಿಲ ತಿಕ್ಕೊಂಡು ಅವೆಟ್ಟು ಲಾಕ್ ಮಲ್ತದಿ ಓಡ್ತಲಿ ಲಾಕ್ ಮಲ್ತದಿ ಓಡು ಲಾಕ್ ಮಲ್ತದಾಯಿ ಬೊಕ್ಕ ಒಂಜಿ ಎಲ್ಲಿ ಉಂಡೆಗೆ ತಂದು ಸ್ವಲ್ಪ ಹಿಟ್ಟನ್ನು ಉಂಡೆ ಮಲ್ತಿಗೆ ತಂದ ಒಂದಿನ ಐತುಲೈ ಪಾಡೋಂಗ ಆಯ್ತು ಪಾಡ್ದು ಆಯ್ತು ಹಚ್ಚುಗು ಸ್ಪ್ರೆಡ್ ಮಲ್ಪುಗ ನಮ್ಮ ತುಲೆ ಇಂಚ ಫಿಲ್ ಮಲ್ತೊಂದಾಯಿ ಬೊಕ್ಕ ಸ್ವಲ್ಪ ಬೆಲ್ಲ ತರ ಮಿಕ್ಸ್ ಮಲ್ತಿತ್ತತೆ ಅವೆಟ್ಟು ನಿಗ್ಲಿಗೆ ಏತು ಸ್ವೀಟ್ ಬೋರ್ಡ್ ಆತು ಅವೆತ್ತ ಮಧ್ಯಾಗ ಪಾಡು ನೋಡು ತುಲೆ ನೆತ್ತ ಮಧ್ಯಾಗ ಪಾಡುಂಗ ಒಂದು ಪಾಡ್ದಾಯಿ ಬೊಕ್ಕ ತುಲೆ ಬೆಲ್ಲ ಮಿಶ್ರಣ ಪಾಡಿ ಬೊಕ್ಕ ಕುಡೊಂತೆ ಹಿಟ್ಟಿಗೆ ತಂದು ಒಂದಿತ್ತೆ ಮುಲ್ಪ ಫಿಲ್ ಮಲ್ಪೊಡು ಸುತ್ತಲ ಒಂದು ಕವರ್ ಮಲ್ಪುಡಿದ್ದೆ ಮೋಲ್ಡನ್ನು ಲಾಯ್ಕ್ ಕವರ್ ಮಲ್ಪುಡು ಕವರ್ ಮಲ್ತಾಯಿ ಬೊಕ್ಕೊಂಡದ್ದೆ ಒಂದಿನ ಓಪನ್ ಮಲ್ಪುಡು ಓಪನ್ ಮಲ್ತದು ನೀನು ನಿಧಾನವಾದ ಉಪ್ಪ ಹೊಡಿದ್ದೆ ನಿಧಾನವಾದ ಓಪನ್ ಮಲ್ಪುಡು ತುಲಿ ಸ್ವಲ್ಪ ಅವನ ಮೋದಕದ ರೆಡಿ ಅಂಡ್ ನೀನು ಈಗ ತುಲೆ ಇಂಚೆ ನೀನು ಪೂರಲ ಮೋದಕ ಮಲ್ತು ತೋಜವೆ ತುಲೆ ಮುಲ್ಪ ಮೋದಕ ಮಲ್ತಾಂಡು ನಾನೊಂಚೂರು ಹಿಟ್ಟು ಹೊರಿದ್ದು ಐಟು ಒಂಜಿ ಕಡುಬು ಮಲ್ತು ತೋಜವೆ ತುಲೆ ಹಿಟ್ಟಿನ ಇಂಚ ಕೈಟ್ಟೆ ಲಾಟ್ದ ಬೊಕ್ಕ ತುಲೆ ಮುಲ್ಪ ಬೆಲ್ಲ ತರ ಇದೆ ಮಿಕ್ಸ್ ಉಂಡತಿ నేను మధ్యకు పడుంగ ತುಲೆ ಪಡ್ದಂಡು ಇತ್ತೆ ಹಿಂದೇನು ದೆತ್ತದು ಫೋಲ್ಡ್ ಮಲ್ಪುಡು ಫೋಲ್ಡ್ ಮಲ್ತಾಯಿ ಬೊಕ್ಕ ಸುತ್ತಲ ಬೆರೆಲ್ಡು ತುಲಿ ಇಂಚ ಮುದ್ದೆ ಮಲ್ಪುಡು ಅಡ್ಲ ತುಲಿ ಮುಲ್ಪ ಒಂಜಿ ಕಡುಬುಲ ಮಂತದೆ ತುಲಿ ಮುಲ್ಪ ಒಂಜಿ ಇಡ್ಲಿ ಪಾತ್ರೆ ನೀರು ತೆತ್ತೊಂಡೆ ದಯಪಂಡಿತ ಮೋದಕ್ಕನ ನಮ್ಮ ಹಬೆಟ್ಟು ಬೇಯ್ಪವರೆಗೊಂಡು ಅಂಚ ಇಡ್ಲಿದೆ ತಟ್ಟೆದಿವಂಗ
ಕಟ್ಟೆ ದಿಗೊಂಡ ತುಲೆ ಅವಕ್ಕಿತ್ತೆ ಮುಲ್ಪ ಬಾರದಿರೇನು ಬಾಡದು ಗಿತ್ತೊಂದ ಅವೆಲ್ಲ ಫುಲ್ಲು ಕವರ್ ಮಾಡ್ತದೆ ಸುತ್ತಲ ನೀನು ತುಲೆ ಇತ್ತೆ ಮುಲ್ಪ ಮಲ್ತಿದ್ನ ಮೋದಕ್ಕೊಂಡತ್ತೆ ಇವನೇನು ನಮ್ಮ ಹಬೆಟ್ ಬೇಯರ್ ಸಿಕ್ಕ ತುಲೆ ನಿಗ್ಲೆ ಸೈಜ್ ತೂವಲಿ ಒಂದು ಮಲ್ಲ ಆಯ್ಬಕ್ಕ ಒಂದು ಮೀಡಿಯಮ್ಮು ಒಂದು ಎಲ್ಲಿ ಸೈಜ್ ಮೂಜಿ ಸೈಜ್ ಇರಲಿ ನಮ್ಮ ಮಂತದಿತ್ತ ತುಲೆ ಒಂದೇನಿತ್ತೆ ಮೂಲ ಒಂಜೊಂಜೇದು ಬೇಯರ ದಿಕ್ಕ ತುಲೆ ಮುಲ್ಪ ಒಂಜಿ ಕಡುಬು ಮಲ್ದದ್ದಿ ಅವೆಲ್ಲ ಮುಲ್ಪ ಸ್ಟ್ರೈಟ್ ಅದು ದಿವಂಬೇನೆ ಒಂಜೆ ಮಾಡ್ತಾರೆ ಅಂಚೆ ಕೂಡ ಇಕ್ಕಂದೆ ದಿವೋಡು ಕೊಕ್ಕಡೆ ಒಂದೆಟ್ಟು ಅಡ್ಜಸ್ಟ್ ಮಾಡ್ತದ ಸ್ಟ್ರೈಟ್ ಅದ್ಗಿ ಒಂದಕ್ಕೆ ನಾನು ಮುಚ್ಚಳ ಮುಚ್ಚಿದ್ದು ಒಂದು ಮೀಡಿಯಂ ಫ್ಲೇಮುಡು 15 ನಿಮಿಷದ ಕೊಟ್ಟು ಬೇಯ್ಯಾಡುಂದು ನೆಕ್ಸ್ಟ್ ಬೇಯ್ತಾ ಇರ್ಬೇಕು ತೋಜದು ತುಲೆ 1/4 ಗಂಟೆ ಅಂಡದು ಇದು ಬೇಯ್ದೇನು ಲಾಯ್ಕ್ ಒಂದೊಂದು ಪುಡದು ಬೋತು ತೆಲ್ಪು ಕೊಟ್ಟು ತುಲೆ ನೆನಿತ್ತು ಜೆತ್ತಿಕ್ಕ ಚಪ್ಪೆ ಆಯ್ಬೇಕು ಚಪ್ಪೆ ಆವಾಡು ಆಯ್ಬೇಕು ತೋಜವೇನು ಕರೆಕ್ಟ್ ಅದು ತುಲೆ ಇದು ಒಂಜೊಂಜಿ ಪ್ಲೇಟಿಗೆ ಬರ್ತಿತ್ತೊನ್ಗ ಚಪ್ಪೆ ಅಂಡು ತುಲೆ ಮುಲ್ಪ ಮೋದಕ ರೆಡಿ ಅಂಡು ಎಂಚ ಮಲ್ತಿನಂದು ನಿಕ್ಕಲ್ ತೀಯರತ್ತೆ ವೀಡಿಯೋಡು ನಿಕ್ಕಲ್ ಅಂಚೆನೆ ಟ್ರೈ ಮಲ್ಪುಲಿ ಯಾನಿ ರೆಸಿಪಿದೊಟ್ಟಿಗೆ ಈ ವಿಡಿಯೋನ ಏನು ಮಲ್ತೊಂದುಲ್ಲೆ ಏರ್ ಮಾತ್ರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಸಬ್ಸ್ಕ್ರೈಬ್ ಮಲ್ಪಿ ಲೈಕ್ ಮಲ್ಪಿ ಅಂಚೆನೆ ಶೇರ್ ಮಲ್ಪಿ ಥ್ಯಾಂಕ್ ಯು.